ನಮಸ್ತೆ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್. ನಾನು ಮತ್ತೆ ಶಾನ್ ಇವತ್ತು ಎಲ್ಲಿ ಹೋಗುದು? ಓಶಾನಿಕ್ ಪಾರ್ಲರ್ಗೆ ಪೋಂದುಲ್ಲ ಇಂಕುಲು ಯಾನ್ ಬಕ ಶಾನ್ ಎನ್ನ ಫ್ರೆಂಡ್ ನಾ ಪಾರ್ಲರ್ ನಿಗಲಿಗೆ ಅಲ್ತ ಪೂರ ವಿಡಿಯೋಸ್ ಮಲ್ಪ ಮಸ್ತ್ ಸಾಕತ್ತುಂಡು ಪಾರ್ಲರ್. ಯಾನ್ ದಾಯಪು ಪಿಂಪಂಡ ಒಂಚೂರು ತರ ಪೂರ ಚೇಂಜಸ್ ಮಲ್ಪುಗ ಒಂಚೂರು ಎಸ್ ಫ್ಯಾಮಿಲಿ ದಾರು ಒಂಚೂರು ಏನು ಮಲ್ಪು ಮೆಷನ್ ಶೋಕ್ ತೋಜಿಲ್ಲಕ್ಕ ಅಂಚೈತೆ ಪಿದರ್ದೆ ಬಾಬಾಡ ಮರಾಣಿ ಪಂತೀನಿ ನೆನಪಿಜ್ಜಿ ಅಂಡ ಇನಿ ಬೈಯಡ್ ಬಂದಾಗ ಮಾತ್ರ ಇಂಕ ಬೆರೀಕು ರಡ್ಡು ಗೂರುಣ ಗೊತ್ತುಜ್ಜಿ ಅಂಚೈತೆ ಎಲ್ಲ ಶಾನ್ಲ ಪಿದರ್ದ ಬರ್ನಾಗ ಏನಂತಜ್ಜಿ ಬಯ್ಯ ಆಪುಣು 3-4 ಗಂಟೆ ಮುಟ ಆವು ಒಂಚೂರು ತಾರೆ ಒಂಚೂರು ಸ್ಮೂತ್ಲಿಂಗ್ ಮಲ್ಪುಗ ಒಂದು ಎಪ್ಪಡ್ದಿಂಚಿದ ಆಸೆ ಇನಿ ಬಲೆ ಬಲೆ ಬಂತಲು ಅಂಚ ಪೋಂದುಲ್ಲ. ಎನ್ನ ಫ್ರೆಂಡ್ನೆಲ್ಲ ತೋಜವೆ ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಎನ್ನ ಅರೆಲ್ಲ ತೋಜವೆ ಬೊಕ್ಕ ಪಾರ್ಲರ್ಲ ತೋಜವೆ ಬೊಕ್ಕ ಏನ ಹೇರ್ ಸ್ಮೂತ್ಲಿಂಗ್ ಮಲ್ಪನೆಲ್ಲ ತೋಜವೆ ನಿಕಲಿಗೆ ಇಷ್ಟ ಆಪುಣಂದು ಎನ್ನುವೆ. ಓಕೆ, ಬಾಯ್ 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 ಬಾಯ್. ನಮ್ಮ ಪೊಯ್ಯಾ ಪೊಯ್ ಓಕೆ ಡಿಜಿಡ ಮಲ್ಲಿಜ ನಮ್ಮ ಪೊಯ್ ಸೆಕೆಂಡ್ ಫ್ಲೋರ್ ಆಯ್ತಾ? ಫ್ಯಾನ್ ಹಾಯ್ ಶಾನ್. ಹೆಲೋ ಹಾಯ್. ಫ್ಯಾನ್ ಅವಡ ಫ್ಯಾನ್ ಆನ್ ಮಲ್ಲ ಧರ್ಮದೊಂದು ಪೂರ ಬಾಂಡೆನ ಫಸ್ಟ್ ಸೆಕೆಂಡ್ ಫ್ಲೋರ್ ಬಾತ್ ಬಾಕಿ ನಮ್ಮ ಪಾರ್ಲರ್ ಪೋಂದಿಲ್ಲ ಓಶನಿಕ್ ಫ್ಯಾಮಿಲಿ ಹೇರ್ ಸ್ಪಾ ಅಂಡ್ ಸಲೂನ್. ನಮ್ಮ ಬತ್ತದ ಕುಲೋಂದ ಮೇಡಮ್ ಬೈಜಿರು ಮೇಡಮ್ ಬತ್ತಿ ಬುಕ್ಕ ನಮ್ಮ ಸ್ಟಾರ್ಟಪ್. ಹಾಯ್.
ಎಂಕಲೆ ಊಟ ಎಂಕಲೆ ಫ್ರೈಡ್ ರೈಸ್ ಬೊಕ್ಕ ಸೆಲ್ಲುನು ಬರ್ತೀನೇಕ ಎಂಕಲೆಗೆ ఇంకలు ఉగ్గునొందుల్ల పన్నీర్ ఫ్రైడ్ రైస్ అదే పన్నీర్ ఫ్రైడ్ రైస్ బాబున లెక్కడు పన్నీర్ ఫ్రైడ్ రైస్ ಇತ್ತೆ ಲಾಸ್ಟ್ ಅವನ್ ಬತ್ತಂಡು ಬಯ್ಯಲ ಅವನ್ ಬತ್ತಂಡು ಎಂಕುಲು 11:30ಕ್ಕೆ ಬೈತ ಈತ್ ಟೈಮ್ ಆಂಡು ಬಯ್ಯ ಇತ್ತೆ ನನ್ನ 2 ದಿನ ಬುಡ್ದು ವಾಶ್ಗೆ ಬರೋಂಡು ವಾಶ್ ಮೂಲೆ ಮಲ್ಪರೆ ಐಟ್ ಬೊಕ್ಕ ಫುಲ್ಲು ಹೇರ್ ಸ್ಮೂತ್ಲಿಕ್ ಮಲ್ತಿನ ತೋಜವೆ ಇತ್ತೆ ತುಲೆ 2 ದಿನ ಆಂಡು ತಾರೆ ಬುಡ್ದು ಸಾಕಾಂಡು ಕಟ್ರೆ ಪೂರ ದಾಲೆಜ್ಜಿ ಸ್ಮೂತ್ಲಿಂಗ್ ಮಲ್ತಿ ಬೊಕ್ಕ ಅಂಚೆನೆ ಬುಡ್ರೆ ಅಂಚಾದ ಸೆಕೆಗೆ ಸಾಕಾದ ಪೋಂಡು 2 ದಿನ ಆಂಡು ಇತ್ತೆ ಎಂಕ್ಲು ಯಾನ್ಲ ಶಾನುಲ ಪೋದು ಅವಲೆ ವಾಶ್ ಮಲ್ತದು ಬರ್ರೆ ಫಸ್ಟ್ ವಾಶ್ ಅವಲೆ ಮಲ್ಪರೆ ಅಂಚ ಪೋದು ಪಿದಾಡೊಂದುಲ್ಲ ಫೈನಲಿ 8 ವರ್ಷದ ಕನಸು ನನಸಾಗಿ
ಫೈನಲಿ ಎನ್ನ ಹೇರ್ ಸ್ಮೂತ್ಲಿಂಗ್ ಆಂಡ್ ಮಸ್ತ್ ಲಾಯ್ಕಾಂಡ್ ನಿಕುಲ್ಲ ಇಂಚಿನ ಮಲ್ಪರೆ ಇತ್ತಂಡ ಇಡೆಗ್ ಬಲ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಓಕೆ, ಬಾಯ್ ಬಾಯ್. ಫೈನಲಿ ಎನ್ನ ನ್ಯೂ ಲುಕ್ ನಿಗಲಿಗೆ ಎಂಚಾಣಂದು ಎಂಗೆ ಕಮೆಂಟ್ ಮಂತ್ ಪನ್ಲೆ ಬಕ ಎನ್ನ ಜೀವದ ಗೆಳತಿ ಎನ್ನ ಫ್ರೆಂಡ್ ಎಂಚೊಲ್ಲೆರು ಅನ್ ಪನ್ಲೆ ಮಸ್ತ್ ಕ್ಲೋಸ್ ಎಂಕುಲು. ಪ್ಲೀಸ್ ಎನ್ನ ಒಂದು ವಿಡಿಯೋ ನಿಗಲಿಗೆ ಇಷ್ಟ ಒಂದೆನ್ನ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಕೊರ್ದು ಸಪೋರ್ಟ್ ಮಾಡ್ಲಿ. ಓಕೆ, ಬಾಯ್. ಒಂದು ತುಲಿಯನ್ನು ಬನ್ನಾಗ ಲೋರಿಯಲ್ ತಗಲ್ನನಿ ಶ್ಯಾಂಪು ಒಂದೇ ಪಾಡೊಡಿಗೆ ಸ್ಮೂತ್ಲಿಂಗ್ ಮಲ್ತಿ ಬೊಕ್ಕ ಒವೇನು ಪಾಂಡ ನಮ್ಮ ಮಲ್ತದ್ಲ ದಾಲ ಪ್ರಯೋಜನ ಇಜ್ಜಿ ಒಂದುಲೆ 650 ನೆಕ್ ದುಡ್ಡು ಆಜಿನತ್ತ 50 ರೂಪಾಯಿ ಶ್ಯಾಂಪು ಒಂದು ಲೋರಿಯಲ್ ತಗಲ್ನ ಬೊಕ್ಕ ಒಂದು ಕಂಡೀಷನರ್ ಶ್ಯಾಂಪು ಪಾಡ್ದಾಯಿ ಬೊಕ್ಕ ಕಂಡೀಷನರ್ ಒಂದು ನೆಕ್ 770 ನೆಕ್ ತುಲೆ 770 ರುಪೀಸ್ ಕಂಡೀಷನರ್ ಒಂದು ಬೊಕ್ಕ ಒಂದು ಸೆರಮ್ ಕಂಡೀಷನರ್ ಪಾಡ್ದ ಆಯ್ ಬೊಕ್ಕ ನಮಕ್ ಒಂಚೂರು ಹೇರ್ ಒಂಚೂರು ಡ್ರೈ ಆವೊಂದು ಬನ್ನ ಒಂದೊಂಚೂರು ರಡ್ಡು ಡ್ರಾಪ್ಸ್ ದತ್ ಇನ್ನೇನು ಪಾಡೋಡಿಗೆ ಅಂಚ ನೆಕ್ ಇದು 575 ರುಪೀಸ್ ನೆಕ್ ಸೆರಮ್ಗ್ ಅಂಚ ಟೋಟಲಿ ಎಂಕುಲಿತ್ತೆ ನೀನು ಕಾಣಂತ